हाय यान मल्लिका यानी निनिगलेग बदनेद बजे इंच मल्पुन बंद तोजावे बदनेद बजे मल्परे यान उंचिन बदनेगे तंदೆಂದಿತ್ತೆ पन्पे फस्ट ಗೆ यान पच्च कलर्द आजी बदनेगे तंदे ಒಂದು ಬದನೆನ ಲಾಯಕ್ ಕಟ್ ಮಾಡ್ತದೆ ಅಂತೆ ಹೊರತು ನೀರಿಡು ಪಾಡ್ದಿವರಂಡು ಇತ್ತೇನು ಒಂದೇನು ಕಟ್ ಮಾಡ್ತ ನೀರಿಡು ಪಾಡದೆ ಏನಿಂಚ ಶೇಪುಡ್ ಕಟ್ ಮಾಡ್ದೆ ನಿಗಲು ಆ ಶೇಪುಡ್ಲ ಕಟ್ ಮಲ್ಪೊಲಿ ಕಣ್ಣೀರು ಪೂನ ಮುಟ್ಟ ಒಂದೇನಂತೆ ನೀರಿಡು ಪಾಡ್ದು ದಿವೋಡು ಇತ್ತೆ ಒಂದಿತ್ತ ನೀರು ಗೆತ್ತದು ಎಣ್ಣೆಕ್ ಒಂಜಿ ಚಮಚ ಮಂಜುಳದ ಪುಡಿ ಬಕ ಬದನೆಗೆ ಏತು ಬೋಡು ಆತಿಯನ್ನು ಉಪ್ಪು ಪಾಡುವೆ बकोंचे किन्ने चमचोड़ रड चमचे दाते विनीगर पाड़वे निक पुलीक निक पुलीक निकलु बेते पुली ओला पांडल आपुंडु विनीगर आवडुंदिच्ची लिंबे रसल आपुंडु नेन सरियाद मिक्स मल्ते दोंजी नेत्त मसाला रेडी मल्पನ ಮುಟೆನ ನೆನ್ ದೀಪೆ ಮಿಕ್ಸ್ ಮಲ್ತದೆ ಉಪ್ಪು ಬಕ ಪುಲಿ ಒಯ್ತ ನೋಡೊಂದು ಲಾಯ್ಕಾದ ನೆನ್ ಒಂದು ಸೈಡ್ ದೀಪೆತೇನ ತೇನ ಒಂಜಿ ಬೌಲುಕು ಕಡ್ಲೆ ಇಟ್ಟು ಪಾಡ್ದೆ ಒಂಜಿ ಕಪ್ಪು ಮಲ್ಲ ಕಪ್ಪುಡು ಪಾಡ್ತೀನಿ ಬಕ ಒಂಜಿ ಕಿನ್ನೆ ಕಪ್ಪುಡು ಅರಿತಿ ಇಟ್ಟು ಪಾಡ್ವೆ ಬಕ ನೆಕ್ ಖಾರಕ್ ಬೋಡೆನಾತ್ ಮುಂಚಿದ ಪುಡಿ ಒಂಜಿ 2 ಚಮಚದಾತ್ ಪಾಡ್ಯಾನ ಒಂಚೂರು ಖಾರ ಆವಡು ಒಂದು ಖಾರದ ಪುಡಿ ಏನ್ ಪಾಡ್ದೀನಿ ಬಕ ನೆಕ್ಕೆ ಎತ್ತು ಬೋಡು ಆತೆ ಉಪ್ಪು ಪಾಡ್ವೆ ಬದನೆಗೆ ಅನ್ ಸುರುಟೆ ಉಪ್ಪು ಪಾಡ್ದೆ ನೀನ್ ಪೂರ ಸರಿಯಾದ ಮಿಕ್ಸ್ ಮಲ್ತ ನೋಡು ಒಂದಂತೆ ನೀರು ಪಾಡದೆ ಮಿಕ್ಸ್ ಮಲ್ಪಡು ಒಂದು ಗಟ್ಟಿ ಮಿಕ್ಸ್ ಮಲ್ಪಡು ಮಸ್ತ್ ನೀರು ಅವರೆ ಬಲ್ಲಿ ಅನಿತೆ ಒಂತೆ ನೀರು ಪಾಡ್ದು ಮಿಕ್ಸ್ ಮಲ್ಪೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತೆ ಚೂರು ನಾನೊಂದು ಚೂರು ನೀರು ಪಾಡ್ವೆ ನೀರು ಪಾಡ್ದು ಸರಿಯಾಡ್ದು ಕಲಾಡದ್ಗೆ ತನ್ವೆ ಒಂದಿನ ಮಸ್ತ್ ಒಂದು ನೀರು ಅಂಡ ಬದನೆ ಹಿಡ್ದು ಬುಡ್ಪುಣೊಂದು ಇಟ್ಟು ಬೇತೆ ಬದನೆ ಬೇತೆ ಹಾಕೊಂಡು ಮತ್ತೆ ಹಿಟ್ಟು ಸರಿಯಾದ ಕಲರ್ದು ಇಂಚ ಇಪ್ಪುಡು ಈ ಅದಕ್ಕೂ ಮಲ್ಪುಡು ಇದು ದಪ್ಪ ಬೋಡು ಇತ್ತೆ ಅನ್ನೊಂದು ಎಣ್ಣೆ ಬೆಚ್ಚಾರೆ ದೀತೆ ಎಣ್ಣೆ ಬೆಚ್ಚ ಒಂದುಂಡು ಮತ್ತೆ ಒಂದು ಉಪ್ಪು ಬಕ ಪುಲಿ ಪಾಡ್ದಿದ್ದ ನೆಕ್ಕೆ ಪಾಡುವೆ ಬದನೆನ ಸರಿಯಾದ ಒಯ್ತೊಂದಿಪ್ಪುಂಡು ನೀನು ಸರಿ ಮಿಕ್ಸ್ ಮಲ್ತಿಗೆತ್ತನು ಇತ್ತೇನು ಎಣ್ಣೆ ದೀತಿನ ಕಾಯ್ದಿನ ಬಂತುಪ್ಪೆ ಎಣ್ಣೆ ಸರಿಯಾದ ಕಾಯ್ದುಂಡು ಏನು ಫಾಸ್ಟ್ ಗ್ಯಾಸೇ ದೀತೆ ಇತ್ತ ಎಣ್ಣೆಕ್ಕೂ ಒಂದೇನು ಪಾಡುವೆ ಒಂದೊಂಜಾದು ಎಣ್ಣೆ ಕಾಯ್ದಿಪ್ಪೋಡು ಪಜ್ಜಿ ಎಣ್ಣೆಗೆ ಪಾಡೋಡ್ಚಿ ಎಣ್ಣೆ ಒಯ್ತು ನೋಡು ಮಸ್ತ್ ಇತ್ತೇನು ಪೂರ ಪಾಡ್ದಿಗೆ ತಂದೆ गितने ಒಂಜೊಂಜೆನೆ ಉಲ್ಟಾ ಪಾಡ್ವೇತೇನೆ ಇಂಚ ಮಲ್ತಿನ ಮಸಾಲಾ ಚೂರ್ಲ ಬುಡ್ಪುಜಿ ಓಟ್ಲ ನಮ್ಮ ಬೇತೆ ಓಲ ಫ್ರೈ ಮಲ್ಪನ ಲಂಚನೆ ಎರಡು ಮರ್ಗಿಲ್ಲ ಕಾಯ್ದುಂಡು ಒಂಜಿ ಚೂರು ಒಂತೆ ಗ್ಯಾಸ್ ಸ್ಲೋ ದೀವಡಾಪು ನಮ್ಮ ಒಂಜಿ ಮರ್ಗಿಲ್ ಕಾಯಿ ಬೊಕ್ಕ ಬದನೆ ಬೇಯನ ಮುಟ ಒಂದು ಸರಿಯಾದ ಕಾಯ್ದುಂಡು ಕಾಯ್ದಿನ ನಮಗೆ ಇಪ್ಪುಗ ಪೂರ ಒಂಜಿ ಸರ್ತಿದ ಕಾಯ್ದಿನ ಹೆಂಗೆ ಇದೆ ಅನ್ನ ಕುಡೊಂಜಿ ಸರ್ತಿ ಪಾಡ್ವೆ ಎಣ್ಣೆ ಬೆಚ್ಚ ಇತ್ತಂಡ ಒಂದು ಪಕ್ಕ ಅದು ಕಾಯುಂಡು ಒಂಜಿ ಸೈಡ್ ಬಕ್ಕೊಂದ್ ಸೈಡ್ ಪಾಡಿ ಬೊಕ ನಮಕ್ ಸ್ಲೋ ಆದ್ ಗ್ಯಾಸ್ ದೀದ್ ಉಳ್ಳಾಡಿತ್ತಿನ ಏನಿಲ್ಲ ನಮ್ಮ ತರಕಾರಿ ಪಾಡ್ನ ಬೇಯ್ಪ ಅದ್ಗೆ ತೊಂದ್ರೆ ಹಾಕೊಂಡು ಲಾಯ್ಕ ಅದು ಒಂದುಲ ಲಾಯ್ಕ ಅದು ಕಾಯಂ ಬತ್ತಂಡು ನಿಗುಲೆಂಚ ಟ್ರೈ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಹಾಪುಂಡು ಎಣ್ಣೆಗೆ ಇಪ್ಪುವೇನ ಎನ್ನ ಬದನೆದ ಬಜೆ ಪೂರ ರೆಡಿ ಆತುಂಡು ನಿಗುಲೆಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.